ಕರಾವಳಿಯ ರಂಗಭೂಮಿಯಲ್ಲಿ ಸದಭಿರುಚಿಯ ಹಾಸ್ಯವನ್ನ ಮಾತ್ರ ಪ್ರೇಕ್ಷಕರು ಒಪ್ಪುತ್ತಾರೆ. ಹಾಸ್ಯ ಕಲಾವಿದರು ಸಮಾಜಕ್ಕೆ ಒಳ್ಳೆಯ ಸಂದೇಶ ನೀಡಬಹುದು ಎಂಬುದನ್ನು ತೋರಿಸಿಕೊಟ್ಟಿದ್ದಾರೆ ಎಂದು ತುಳು ರಂಗಭೂಮಿ ಕಲಾವಿದ, ಚಲನಚಿತ್ರ ನಟ, ತುಳುನಾಡಿನ ಮಾಣಿಕ್ಯ ಖ್ಯಾತಿಯ ಅರವಿಂದ್ ಬೋಳಾರ್ ಹೇಳಿದರು. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿಯ ಅಧ್ಯಕ್ಷರಾದ ತಾರನಾಥ್ ಗಟ್ಟಿ ಕಾಪಿಕಾಡ್ ಅವರು ಕಾರ್ಯಕ್ರಮವನ್ನು ಉದ್ಘಾಟಿಸಿದರು. ಮಂಗಳೂರು ಪ್ರೆಸ್ ಕ್ಲಬ್ ವತಿಯಿಂದ ಪ್ರೆಸ್ ಕ್ಲಬ್ನಲ್ಲಿ ಗೌರವಾತಿಥಿಯಾಗಿ ಕಾರ್ಯಕ್ರಮದಲ್ಲಿ ಅವರು ಮಾತನಾಡಿದರು. ಕಲಾವಿದರು ಸಮಯ ಪ್ರಜ್ಞೆಯನ್ನ ಮೆರೆಯಬೇಕು. ಒಬ್ಬ ಕಲಾವಿದನ ಮಾತನ್ನ ಜನರು ಸ್ವೀಕರಿಸುತ್ತಾರೆ ಎಂದರೆ ಆತನಿಗೆ ಅದಕ್ಕಿಂತ ಬೇರೆ ಯಾವ ಭಾಗ್ಯ ಬೇಕು? ಕಲಾರಂಗದಲ್ಲಿ ನಾನು ಗರ್ಭಗುಡಿಯ ಮೂರ್ತಿಯಾಗಿಯೇ ಇರಲು ಇಷ್ಟಪಡುತ್ತೇನೆಯೇ ವಿನಃ ಉತ್ಸವ ಮೂರ್ತಿಯಾಗಿ ಅಲ್ಲ. ರಂಗಭೂಮಿ ಕಲಾವಿದನಾಗಿ ನಿಷ್ಠೆಯಿಂದ ಕೆಲಸ ಮಾಡಿದ್ದೇನೆ. ಜನತೆಯ ಪ್ರೇರಣೆಯಿಂದಲೇ ಹಾಸ್ಯವನ್ನು ನಾನು ಸ್ವೀಕರಿಸಿದ್ದು ಅದನ್ನು ವೃತ್ತಿ ಜೀವನದಲ್ಲಿ ಮುಂದುವರಿಸುತ್ತಿದ್ದೇನೆ. ಪ್ರತಿ ಬಾರಿಯೂ ಹಾಸ್ಯದಲ್ಲಿ ಹೊಸತನವನ್ನು ತರಲು ಪ್ರಯತ್ನಿಸುತ್ತೇನೆ. ಇದು ಕಲಾವಿದರಿಗೂ ದೊಡ್ಡ ಸವಾಲೇ ಸರಿ ಎಂದರು. ರಂಗಭೂಮಿಯನ್ನ ಇಷ್ಟಪಡುವ ನಾನು ನನ್ನ ಕೊನೆಯು ರಂಗಭೂಮಿಯಲ್ಲೇ ಆಗಬೇಕು ಎಂಬ ಇರಾದೆ ಹೊಂದಿದವನು. ರಂಗನಟ ದೇವದಾಸ್ ಕಾಪಿಕಾಡ್ ಗರಡಿಯಲ್ಲಿ ಪಳಗಿ ಬಳಿಕ ಯಕ್ಷಗಾನ, ಸಿನಿಮಾ ಕ್ಷೇತ್ರದಲ್ಲೂ ಅಭಿನಯಿಸಿದ್ದೇನೆ. ಖಾಸಗಿ ಚಾನೆಲ್ನಲ್ಲಿ ಪ್ರೈವೇಟ್ ಚಾಲೆಂಜ್ ಕಾರ್ಯಕ್ರಮದಲ್ಲಿ ತೊಡಗಿಸಿಕೊಂಡಿದ್ದೇನೆ. ವಿಜಯಕುಮಾರ್ ಕೊಡಿಯಾಲ್ಬೆಲ್ ಅವರ ಒರಿಯರ್ ದೊರೆ ಅಸಲ್ ಚಿತ್ರದ ಮೂಲಕ ಪ್ರತಿಯೊಬ್ಬರನ್ನ ತಲುಪಲು ಸಾಧ್ಯವಾಯಿತು. ಪ್ರಸಕ್ತ ಲಕುಮೆ ನಾಟಕ ತಂಡದಲ್ಲಿ ಕಲಾವಿದನಾಗಿದ್ದೇನೆ ಎಂದರು. ತಂಡೊಡು ಪಡೆ ಕೇನು ಯಾತಿ ಹಿಂಗೆ ನಂಗೆ ನಾಟಕ ಉಂಡತ್ತೀನ್ ಬೇಗೆಂದಿಗೇಂಡ ಒಂಜನ್ನ ಬಂಜಿದ ಪಡಿ ಬೊಕ್ಕೊಂಜೆಂಚಿನ ಅಂದಿಗೇಂಡ ಬಯ್ಯಾನಗ ನಮ್ಮ ಇಲ್ಲಲ್ ಕುಲ್ಲುಂಡ ನಂಗೆ ದಾದನೋ ಒಂಜಿ ವೈಬ್ರೇಷನ್ ಜನಕುಲೇನು ಪೋ ತೆಲಿಪಾವನಂಚಿನ ಸಮಯ ನಮ್ಮ ಇಲ್ಲಲ್ ಕುಲ್ಲುದತ್ತ ಅಂಚಿನ ದಿನ ಬರ್ರ ಬಲ್ಲಿ ಐಕೆ ಯಾನು ಇತ್ತೇಗಲ ಎನ್ನು ನೆಂಚಿನ ಅಂದಿಗೇಂಡ ಎನ್ನ ಕಡೆ ತಕ್ಷಣ ಉಂಡೊಂದು ನಾಳ್ಲ ಅವು ರಂಗಭೂಮಿಡೆ ಎನ್ನ ಮುಗಿಯೋಡು ಪನ್ಪುಣನೆ ಆತೆ ಚಿತ್ರರಂಗೋಡು ಉಪ್ಪೆರೆಯಾವು ಯಕ್ಷಗಾನೋಡು ಉಪ್ಪೆರೆಯಾವು ಅಂಡ ರಂಗಭೂಮಿ ಎಂಕಿ ಏತೋ ವರ್ಷೋಡು ಪಿಂಚಿ ನುಪ್ಪು ಕೊಡ್ತುಂಡು ಎನ್ನ ಜೋಕ್ಲೆ ವಿದ್ಯೆ ಕೊಡ್ತುಂಡು ಎಂಕಿ ಇಲ್ಲು ಕೊಡ್ತುಂಡು ಮಾತಲ ಕೊಡ್ತುಂಡು ಅಂಚಾದ ರಂಗಭೂಮಿ ಎಂಕ್ ಮುಖ್ಯ ಓಲ್ಲ ಐದು ಬೊಕ್ಕ ಯಾನು ಬತ್ತಿನಂಚಿನ ನಾಟಕ ಒಂದು ಕೇಂಡ ಗಡಿನಾಡ ಕಲಾವಿದರು ಕಾಸರಗೋಡು ಸುಕುಮಾರ ಕೆ ಕಣ್ಣನ್ ಡೈರೆಕ್ಷನ್ ಜಗನ್ ಪವಾರ್ ಬೇಕಲ್ ಬರಿತಿನಂಚಿನ ಏರು ತುಯಿನಿ ಪನ್ಪನಂಚಿನ ನಾಟಕಡು ಅಕಲ್ನ ಟೀಮುಡು ಬತ್ತೆ ಆ ಟೈಮುಡು ಫಸ್ಟ್ ತೆಗೆಂದ್ಗೇಂಡ ಯಾನು ನಾಟಕಗು ಬನ್ನಗ ಇತ್ತಿನ ಪಾತೆರಣೆ ಪುದರೆ ಬೇತೆ ನಾಟಕಡು ಪಾತ್ರ ಮಲ್ಪುನಾಗ ಪನ್ಪುನೆ ಆಯ ನಾಟಕದಾಯಿ ಇತ್ತೆ ನಾನು ಅರವಿಂದ ಬೋಳಾರ್ ಎಂದು ಪನ್ಪೇರು ಫಸ್ಟಿಗೆ ಅರವಿಂದ ಎಂದು ಪಣಂತೀರು ಅರವಿಂದ ಬೋಳಾರ್ ಆತಂದು ಒಕ್ಕ ಕೆಲವರು ಖುಷಿ ಬತ್ತಿ ಲೆಕ್ಕ ಲೆಪ್ಪೇರು ಅರವಿಂದ ಅನ್ನೆ ಲೆಪ್ಪೇರು ಕೆಲವರು ಆಯ ನಾಟಕದ ಮರಲೇನು ಪನ್ಪುನಕಲ್ಲ ಅವ್ರಿಗೆ ಅಂಚಾದ ಬೇತೆ ಬೇತೆ ರೀತಿ ಉಂಡು ಆಂಡ ಎಂಚಿನ ಅಂದಕೇಂಡ ಗೌರವ ಮಿತ್ತು ಮಿತ್ತು ಬೈದಿನ ತಂದೆ ತಿರ್ತು ಪೋತು ಅವು ಎನ್ನ ಯೋಗ್ಯತೆ ಖಂಡಿತ ಅಂಚಾದ ಅಕಲ್ನ ನಾಟಕಲ್ಲ ಆ ಟೈಮ್ 10-35 ಶೋಟು ಯಾನು ಪಾತ್ರ ಮಲ್ತೆ ಇತ್ತೆಂಚಿನ ಅಂದಕೇಂಡ ಐಡ್ದು ಬೊಕ್ಕ ಕೂಡ ಪನ್ಪುನಿಂದಾಂಡ ಯಾನು ದೇವದಾಸ್ ಕಾಪಿಕಾಡ್ರೆನ ಎನ್ನನು ಒಂಜಿ ಸಮರ್ಥ ಕಲಾವಿದ ಏರು ಮಲ್ತಿನಿಂದಗೇಂಡ ಅವು ದೇವದಾಸ್ ಕಾಪಿಕಾಡ್ ಎಂಕ ಬೇತೆ ಬೇತೆ ಪಾತ್ರಲೇನು ಎಂಕ ಕೊಡ್ದು ಏನನು ಒಂಜಿ ಸಮರ್ಥ ಕಲಾವಿದೆ ಅರವಿಂದ ಬೋಳಾರ್ ಜನಕುಲೆ ಬೋಡು ಪಣ ತೋಚ್ಪಾದಿನಾರೆ ದೇವದಾಸ್ ಕಾಪಿಕಾಡ್ ರಂಚಾದ ಅರ್ನ ಗರಡಿಡು ಬುಳೆನಾಗ ಬೊಕ್ಕ ಓಲ್ಲ ಬುಳೆ ಒಲಿಂದು ಯಾನ್ಲ ಏತೋ ವೇದಿಕೆಡು ಪಂತಿನೆ ಅಂಚಾದ ಅರ್ನೇಟ್ ಸುಮಾರು ವರ್ಷ ಯಾನು ಕೆಲಸ ಮಲ್ತೆ ಐಡ್ದು ಬೊಕ್ಕ ಯಾನು ವಿಜಯಕುಮಾರ್ ಕೊಡಿಯಲ್ ಬೈಲ್ನೇಕ್ ಬತ್ತೆ ಒರಿಯಡ್ದೋರಿ ಅಸಲ್ ಮೂವಿದ ಇದು ಬೊಕ್ಕ ಏನು ಅರ್ನ ಟೀಮ್ ಉಡುವಂತೆ ವರ್ಷ ಇತ್ತೆ ಐಡ್ದು ಬೊಕ್ಕ ಇತ್ತೆ ಲಕುಮಿ ತಂಡೋಡು ನಾಟಕಡು ಪಾತ್ರ ಮಲ್ತೊಂದುಲ್ಲೆ ಐದು ಪಕ್ಕ ಕೂಡ ಒಂಜಿ 2 ವರ್ಷಗೆ ಯಾನು ಪಿರ ಚಾಪರ್ಕ ತೊಂಡೋಗೆ ಪೋದಿತ್ತೆ ಇತ್ತೆ ಪಿರ ಬತ್ತೆ ಲಕುಮಿಡೆ ಉಳ್ಳೆ ಆಂಡ ಎಂಚಿನಾಂದು ಯಾನು ತೆರಿಯೊಂದೆ ದಾದ ಅಂದಕೇಂಡ ಜನಕ್ಕುಲೇನ ಮನಸ್ಸನ್ನು ಒಯ್ಪುನಂಚಿನ ಮಲ್ಲ ಅಸ್ತ್ರ ಅಂದಕೇಂಡ ಅವು ಕಲಾವಿದೆ ಕಲಾವಿದಾಗ ಏರೆಲ್ಲ ಆಯನ ಹಂಚಿ ಒಯ್ಪುನಂಚಿನ ಒಂಜಿ ಸಾಮರ್ಥ್ಯ ಖಂಡಿತವಾದ್ಲ ಉಂಟು ಐಟ್ಲೆ ಇಂಕ ವಿಶೇಷ ಎಂಚಿನ ಅಂದಕೇಂಡ ನಮಕ್ ಒಂಜಿ ಪೋಷಕ ಪಾತ್ರ ಅತಂದನ ಬೇತೆ ಪಾತ್ರಗಳು ಒಂಜಿ ಗೃಹಿಣಿ ಪಾತ್ರಡು ಮತ್ತು ಜನಕ್ಕುಲ್ನ ಮೈಂಡ್ನು ನಮ್ಮ ಹೋಯ್ತನೊಳಿ ಒಂಜಿ ಹಾಸ್ಯ ಕಲಾವಿದೆ ಆದ ಆಯ ನಿಜವಾದ ಹಾಸ್ಯೋಡು ಮಾತ್ರ ಅತ್ತೆ ಆಯನ ಮೆಸೇಜ್ ಇಟ್ಲ ಜನಕ್ಕುಲೇನು ಒಂಜಿ ಒಯ್ಪುನಂಚಿನ ಕೆಪಾಸಿಟಿ ಉಂಡೊಂದು ಎಂಕ ಅರ್ಥ ಆತನು ಬೇಗಂದ್ಗೇಂಡ ಎಂಕ್ ಕೆಲವು ಸರಿ
ಮಲ್ಲ ಮಲ್ಲ ಸಂಸ್ಥೆ ತಕ್ಕಲ ಫೋನ್ ಬರ್ಕೊಂಡು ಇಂಕೊಂಚ ವೀಡಿಯೋ ಬೈಟ್ ಮಲ್ತು ಕೊರ್ಲೇನು ಏನು ಕೆಲವರಿಗೆ ಒಟ್ರಾಸಿ ಬೈಟ್ ಮಲ್ತು ಕೊರ್ರೆ ಪೋಪುಜಿ ಕೆಲವರಿಗೆ ಗೊತ್ತು ಅರವಿಂದ ಬೋಳಾರ ಫೋನ್ ಮಲ್ತಾನೆ ಆರು ಬೈಟ್ ಮಲ್ಪುಜಿ ಅಂಡ ಕೆಲವು ನಮಕ್ಕೆ ನಮ್ಮ ಡೆಂಗು ದಾವಡ ತಂದಂಡ ಬೆತ್ತ ಬೆತ್ತ ಸೀಕುಯ್ತು ಕೊರೋನಾದ ಟೈಮ್ ಒಯ್ಕಲ ಎಂಡ DC ಸಮೇತ ಫೋನ್ ಮಲ್ತದೆ ಈರೊಂಜಿ ಬೈಟ್ ಮಲ್ಪಲೇನು ಬಂಡ ಅಪ್ಪ ಎನ್ನ ಸೊರಕು ಜನಕ್ಕುಲು ಏತ್ತು ಮೆಚ್ಚಿದೇರೆಂದು ಅವಳು ಗೊತ್ತಾಪುನಿ ದಯಂದು ಪಂಡ ನಮ್ಮೊಂಜಿ ಬಾಯಿಡ್ ಬರ್ಪುನ ಪಾತೆರನು ಜನಕ್ಕುಲೇನು ದೆತನು ಇರಂದಾಂಡ ಎನ್ನಾತು ಮಲ್ಲ ಭಾಗ್ಯ ಬೇತೆ ಏರುಬೋಡು ಹಿಂಗೆ ಆತೆ ಬೋಡ ಅಂದ ಬಂಡ ಜನಕ್ಕುಲೇಗ ನಮ್ಮ ಏತನೇಟ ಬೋಡ ಆತನೇಟ ನಮ್ಮ ಫೀಲ್ಡ್ ಎಡ್ಡೆ ಅದು ಪುಡ್ ದಯಗಂದಿಗೆಂಡ ಜನಕ್ಕುಲು ಒಪ್ಪುಲೇಕ ಇತ್ತ ಬೇತಕ್ಲು ಬಂದ್ಬೇರು ಅರವಿಂದ್ ಬೋಳಾರ್ ದಾನಿ ಯಾಪಲ ಸಿಂಪಲ್ ಉಳ್ಳಾರು ಸಿಂಪಲ್ ಇತ್ತಂಡ ಬದುಕೋಲಿ ದಯಗಂದಿಗೆಂಡ ಯಾಂಗ ದುಂಬ ಒಂಜಿ ಪಾತೆರ ಕೇಂದಿನ ನೆನಪುಂಡು ಎನ್ನ ಹಿರಿಯಾರು ಏರು ಎಂಚಿನ ಒಂದು ಪನ್ಪುಜಿ ಅಪ್ಪಗಾರೆಂಡ ಕೇಂಡಿರು ಅರವಿಂದ ನಿಕ್ ಗರ್ಭಗುಡಿತ ದೇವರಾಯರ ಇಷ್ಟನಾ ಅಥವಾ ಉತ್ಸವ ಮೂರ್ತಿ ಆಯರ ಇಷ್ಟನಾ ಅಪ್ಪ ಹಿಂಗೆ ಆ ಪ್ರಶ್ನೆ ದಾದನು ಹಿಂಗೆ ಕನ್ಫ್ಯೂಷನ್ ದಾದ ನಿಕ್ ದಾದ ಪನೋಡು ಒಂದು ಬಕ್ಕ ದಾದನ ಯೋಚನೆ ಮಲ್ತೆ ಬೊಕ್ಕ ದಾದನ ಬತ್ತಂದೆ ಐದು ಬೊಕ್ಕ ಬಂಡೆ ಅನ್ನ ಗರ್ಭಗುಡಿತ ಮೂರ್ತಿ ಆದಿ ಉಪ್ಪುವೆ ಅಪ್ಪ ಬಂಡರೆ ಕರೆಕ್ಟ್ ದೇಗಿನಿಗೆ ಎಂಡ ಉತ್ಸವ ಮೂರ್ತಿ ಆಂಡ ಒಂಜಿ ದಿನ ಸೀದ ಬಲಿ ಬರ್ಪುಂಡು ಬರ್ತದೆ ಐನು ಉಲಾಯಿ ಪಾಡುವರು ಐನು ಉಂಡ ಇಜ್ಜ ಅಂತ ಒಪ್ಪುನಿ ನೆಕ್ಸ್ಟ್ ವರ್ಷ ಮೂಲು ಗರ್ಭಗುಡಿ ಆಂಡ ದಿನಾಲ ನಿಕ್ಕ ಪೂಜೆ ಒಂದೇ ಪುಡು ಅವ್ನು ನೆನಪುದಿಲ್ಲ ಎಡ್ಡೆ ವಿಷಯ ಅಂಚಾದೆ ಯಾನು ಯಾಪಲ ಗರ್ಭಗುಡಿತ ಮೂರ್ತಿ ಆದೆ ಉಪ್ಪೆರೆ ಬಯಕುವ ತಂದೆ ನಮ್ಮ ಉತ್ಸವ ಮೂರ್ತಿ ಆಯರೆ ಹಿಂಗೆ ಇಷ್ಟಲಜ್ಜಿ ಆ ದಿನ ಬರ್ಪುನಲ್ಲ ಬಿಡ್ಸಿ ಯಾನು ಫಸ್ಟಿಗೆ ಯಕ್ಷರಂಗುಡೆ ಇತ್ತಿನ ಮಾರಿಗುಡಿ ಯಕ್ಷಗಾನ ತಂಗೋಡು ಯಾನು ಕುಲು ಒಂದು ತಾಳಮದ್ದಳೆ ಮತ್ತು ಕೇನೊಂದು ಇತ್ತಿನೆ ತಾಳಮದ್ದಳೆ ಕೇನ್ನಾಗ ಆಕಳಿಗೆ ಹೆಂಚಿನ ಗೆಣ್ಣು ಕಲಾವಿದರಿಗೆ ಒಂಜಿ ಬೀಡಿ ಕಣತ್ತು ಕೊರ್ಪುನ ಬೀಡ ಕಣತ್ತು ಕೊರ್ಪುನ ಅತ್ತಂದಾಂಡ ಸೋಡ ಕಣತ್ತು ಕೊರ್ಪುನ ಬೆಂದು ಕೆಂಡ ಆಕಲೆ ಪಾತೆರೊಂದು ಪುನಗ ಸ್ವರ ಅಂದ ಹಾಕೊಂಡು ಈ ಸೋಡ ಕಣತ್ತು ಕೊರ್ಪುನ ಅಂಚಿನ ಮತ ಒಂದು ಮಲ್ತಂದೆ ಪಕ್ಕ ಶ್ರುತಿ ಪತ್ತುನಿ ಇತ್ತದ ಶ್ರುತಿ ಪತ್ತುನಿ ಎತ್ತ ಬಾಕ್ಸೆ ಬೇತೇನೆ ಬೈದನು ದುಮ್ಮೆಂಚಿನ ಅಂದಿಗೆಂಡ ನಮ್ಮನೆ ಶ್ರುತಿ ಪತ್ತವ್ರೆ ಶ್ರುತಿ ಪೆಟ್ಟಿಗೆ ಅವು ಮಲ್ತೊಂದು ಪುನಗ ಅಕಲ್ನ ವರ್ಷಗೊಂಜಿ ಆಟ ಉಂಡು ಆ ಆಟೋಡು ಯಾರು ವೇಷ ಮಲ್ತೊಂದಿತ್ತೆ ಅಂಚನೆ ಮಂಗಳಾದೇವಿರಿಲ್ಲ ಅಂಚನೆ ವೇಷ ಮಲ್ದೆ ಅನ್ ಯಾನು ಕೆಲವರಿಗೆ ಏನು ಪೊಣ್ಣು ಹೆಸರು ಯಾಪ ಮಲ್ಪೆರಸರು ಮಲ್ದಿ ನಿಜವಾದ ಮಂಗಳಾದೇವಿ ದೇವಸ್ಥಾನಡು ಏನು ಅನುಕೂಲ ನಾರಿಯರ್ನ ಒಂಜಿ ವೇಷಲು ಉಂಡು ನಿಕ್ಲಿಗೆ ಗೊತ್ತುಪ್ಪು ಐಟ್ ಒಂಜಿ ಪಾತ್ರ ಮನೆ ಆರ್ಪರ್ತಿಗೂ ಎಂಕ ಅನುಕೂಲ ನಾರಿಯರು ಅಂಚ ಪಂಡದು ಗೊತ್ತೇ ಇಚ್ಚ ಇತ್ತದ ಅನುಕೂಲ ನಾರಿಯರು ನಕ್ಲ ವೇಷ ತುನಗ ಚೇ ನಮ್ಮ ಅಪ್ಪಗ ಮಲ್ತದೋಡು ಉಂದಾಪುಂಡು ಅವು ಸಮಯ ಕರೀದಪ್ಪು ನಾತೆ ಅಂಚಾದ ಯಕ್ಷರಂಗೋಗ ಅಂಚ ಬತ್ತದು ಉದರಿ ಯಾಪ ಬತ್ತನಂದು ಕೇಂಡ ಯಾನು ಸುಂಕದ ಕಟ್ಟೆ ಮೇಳದ ಒಂಜಿ ಭಾಗವತೇರು ಮ್ಯಾನೇಜರ್ ಅಂಚನೆ ನಮ್ಮ ಪ್ರಸಂಗಕರ್ತೇರು ನಮ್ಮ ಇಲ್ಲಡೆ ಬತ್ತು ಬಂಡೇರು ಎಲ್ಲಂಜಿ ಒಂಜಿ ಆಟ ಉಂಡು ಅರವಿಂದಣ್ಣ ಈರು ವೇಷ ಮಲ್ಪೋಡು ಯಾನು ಪತ್ತೆ ತೊಟ್ಟಿಗೆ ಪತ್ತೊಂಜಿ ಉಂಡ ಹ್ಞೂ ಬಂಡೆ ಮೊಕ್ಕ ತೂನಾಗ ಅವು ನೋಟಿಸ್ ಬತ್ತಂಡು ಆಯ್ತಾ ಆಯ್ತೊಟ್ಟಿಗೆ ಸೀತಾರಾಮ್ ಕಟೀಲ್ ಬೊಕ್ಕ ಎನ್ನ ಒಟ್ಟಿಗೂ ಇವರ ಹಾಸ್ಯ ಎಂಕ್ ಲೋಕಜ್ಜಿ ಸೀತಾರಾಮ್ ಕಟೀಲ್ ಬಂಡ ಆರು ಚಾರ್ಲಿ ಚಾಂಪಿಯನ್ ಯಕ್ಷರಂಗದ ಅರ್ನ ಒಟ್ಟಿಗೆ ಯಾನು ಓಲಿ ಯಾನು ಒಳ್ಳೆ ಬತ್ತು ಒಂದು ಸುತ್ತು ಬತ್ತು ಬೋವೆ ಆತೆ ಆತ ಹೊರತು ಯಾನು ಅಕ್ಕಳೆ ಫೋನ್ ಮಲ್ತು ಬಡ್ಲೆ ನಡೆದ ಆ ಒಂದು ಸತ್ಯ ಆ ಒಂದು ಬಂದು ಐಕೆ ಈರು ದಾಳ ಪೋಡಿಚರ್ವಿಂದನ್ನ ಇರು ಎಂಕಲುಲ್ಲ ಎಂಕಲ್ ಪ್ರಾಕ್ಟೀಸ್ ಕೊರಪ ಅವು ಕೊರಪ ಅಂದು ಕೊರಪ ಆಂಡ ಎಂಕ ಸಾಧ್ಯ ಜಬದಾಯಕಂದಿಕೆಂಡ ನಾಟ್ಯ ಸರಿಯಾದ ತೆರೆಯುದು ಪೋಡು ಒಂಜ ಅರ್ಥಗಾರಿಕೆ ಸರಿಯಾದ ಯಾಕಂದ್ರೆ ಯಕ್ಷರಂಗ ಅಂದು ಬಂದ ಅವ್ರು ನಾಟಕ ರಂಗತ್ತೆ ನಾಟಕ ರಂಗೋಡು ಆ ಶಬ್ದ ಬತ್ತನ ಲೈಕ್ ಕ್ಷಮೆ ಉಂಡು ಯಕ್ಷರಂಗೋಡು ಕ್ಷಮೆ ಇಚ್ಚಿ ಯಕ್ಷರಂಗ ಅಂದು ಬಂಡ ಅವು ಬೇತೆ ಅದಕ್ಕೊಂಜಿ ಚೌಕಟ್ಟೆ ಬೇತೆನೆ ಉಂಡು ಅಂಚಾದ ಯಕ್ಷರಂಗೋಗಿ ಯಾನ ಯಾಪಲ ಜಿಂಜ ಗೌರವ ಕೊಡ್ತಾನೆ ಈ ಯಕ್ಷರಂಗೋಡು ಮುಕ್ಕಲ್ನ ಆಟ ಆಯರಾನಾಗ ನಮ್ಮ ಸೀತಾರಾಮ್ ಕಟೀಲ್ ಪಾತಿರ್ಗ ಬಂಟೋಳ ಜಯರಾಮಾಚಾರ್ಯ ಉಳ್ಳಿ ಆರಡು ಪಾತಿರ್ ಪೂರ ಯಕ್ಷಗಾನ ಎಲ್ಲ ನಾನಲ್ಲ ಇನ್ನಿ ಮುಟ್ಟು ಆಕಳು ತಿಗಿತೀನಿ ಇಚ್ಚಿ ಆಕಳು ತಿಕ್ಕದಿಚ್ಚಿ ಆಟದಾನಿ ಪದ್ಮಾವತಿ ಆಟ ಯಾನು ಪೋಯೆ ಯಾನು ಪೋದು ಅಲ್ಪ ನನ್ನ ಮೆರಡ ಪಾತೇರ್ಗ ಪಂಡದ ಆಲೋಚನೆ ಮಲ್ಪುನಾಗ ಆರು ಪಂಡೇರು ಅರವಿಂದಣ್ಣ ಯಾನು ಇತ್ತು ಬೆಂಗಳೂರು ಬತ್ತಿನ ಆತಿ ಏನಿತ್ತು ಮೀತು ಮತ್ತು ಪ್ರಶಾಂತ್ ಬರ್ಬೇಕು ಪಾತಿರ್ಗಾವೆ ಆರು ಪೋಯೇರು ಯಾನು ಆಲೋಚನೆ ಇತ್ತು ರಂಗಸ್ಥಳ ಪೋ ದಾದ ಅನ್ಪುನಿ ರಂಗಸ್ಥಳ ಪೋ ದಾದನ ಪಾತೆರೋಡೆ ಅಂಚ ದಾದ ಮಲ್ಪುನಿಂದ ಆಲೋಚನೆ ಮಲ್ತಾನಕ್ಕೆ ಆರು ಪೋತು ವೇಷ ಕೊಲ್ಲೇರು ಹೋಗು ಅಡೆ ಮುಗಿಲೆ ಆರನೇನು ಮಾತ ಗೀಟು ಪಾಡೊಂದು ಹೇಳಿ ಒಕ್ಕ ಯಾನು ಪಂಡೆ ಅಂದ ಅದು ಈರು ವೇಷ ರೆಡಿ ಅಲ್ಲಿ ಒಕ್ಕ ಆರು ಪಾತೇರು
ಆ ತೋರ್ತಾನೆ ಆಟ ಅವಳು ಸ್ಟಾರ್ಟ್ ಆಗೋ ಆಯ್ತು ವೇಷದ ಎಂಚೆ ಎತ್ತಿನಿಂದಿಕೆಂಡ ಸೀತಾರಾಮ್ ಕಟೀಲ್ರೇನ ಒಟ್ಟಿಗೂ ಯಾನ್ ಅರ್ನ ಶಿಷ್ಯ ಅರ್ನ ದಂಡೊಂದು ಪತ್ತೊಂದು ಬರ್ರೆ ಯಾನ್ ಆರು ಪಲ್ಲಕ್ಕಿ ಇಡುಮಿತ್ತಿರದು ಅರೆ 4 ಜನ ತುಂಬೊಂದು ಬರ್ಪೇರು ಅಂಚೆ ಎತ್ತೀನಿ ಮೇರೆ ಸೀತಾರಾಮ್ ಕಟೀಲ್ ಬತ್ತದು ಚೇಂಜ್ ಆರು ಬಂದ್ಬಿಟ್ಟು ಪಲ್ಲಕ್ಕಿ ಪಡು ಅರವಿಂದ್ ಬೋಲಾರೆ ಎನ್ನೊಟ್ಟಿಗೆ ಬರ್ಕೊಂಡು ಬರ್ತೀವಿ ಯುವ ಎತ್ತಿನ ಐತೆ పోయిన ಅತಿ ಹಾರ್ಟ್ ಅಟ್ಯಾಕ್ ಹಾಕೊಂಡು ಬಂದ್ಪೇರತ್ತ ನೇನು ಕೇಂದ್ರ ಯಾ ನಾನೇ ಆತು ನನ್ನ ಆಯುಸು ಗಟ್ಟಿತ್ತು ನಂಚಾದ ಊರಿದ್ನಿ ಆರು ಎಂಡ ಬತ್ತು ಬಂದಿರಿ ಅರವಿಂದನ್ನ ಈರು ಎನ್ನೊಟ್ಟಿಗೆ ಬರ್ಕೊಂಡು ಬರ್ಚಿ ಹಿಂಗೆ ದಾದ ಮಾಡ್ಕೊಂಡು ಹಿಂಗೆ ತಾರೀಕು ಅತಿ ಅನ್ಬೇಕು ಏರ್ನೊಟ್ಟಿಗೆ ಬಾರಿ ಹಿಂಗಿರು ಅತಿ ಅನಿರೆ ಲೆಪ್ಪ ಇರ್ಬಳ್ಳಿ ಬಂದಿರು ನ ಮೆರವಣಿಗೆಡು ಅವತಾರ ಒಂದು ಸೀತಾರಾಮ್ ಕಟೀಲ್ ಬಂಡ ಮಾತೆರೆಗ್ಲು ಗೊತ್ತುಂಡು ಮಲ್ಲ ಕಲಾವಿದಾರು ಆರು ಎಂಕ್ ಕಲೆತ ಬಗ್ಗೆ ಆರು ಯಕ್ಷಗಾನೋಡು ಎನ್ನ ಅಣ್ಣೇನಿ ಆಯಾ ನಾತ್ ಗೌರವ ಕೊಡ್ತಾರೆ ಆರು ಬರೋಂದುಲ್ಲೇರು ಯಾನು ಪರದೆದ ಇಡೀ ಇಂಚ ತೂ ಒಂದು ಎನ್ನ ಸೊರವಪುಣ ಅಂದಾಜು ನಂಗೆ ಗೊತ್ತಾರೆ ನೀರ್ಗಂತ ಅಂಚ ಆರು ಬತ್ತೇರು ಬತ್ತದಾಯ ಬಕ್ಕ ಅರ್ನ ಮತ ಹೊಲಸರಿ ರಾಳದ ಗುಡಿ ದಕ್ಕುನ ಮತ ಇತ್ತಂಡು ಆಯ್ತು ಬಕ್ಕ ನಲ್ಲೆತ್ತೇರು ಎನ್ನ ಪುದರ ಇಟ್ಲ ಚಾಲಿ ಪೋಲಿ ಪಿಕ್ಚರ್ ತೂತಿನಕ್ಲೆ ಕೊಟ್ಟು ಕುಟ್ಟಿ ಚಾತಿ ಬಂದ್ರೆ ನೆಟ್ಟಲೆ ಎನ್ನ ಪುದರ ಕುಟ್ಟಿ ಚಾತ ಅಪ್ಪಕಲ್ಲಿ ಎತ್ತೇರು ಲೆಪ್ಪುನೇರು ತುಂಬಿ ಚೆಂಡೆದಾರು ವರ ಉಲಾಯ್ ಬೈದೇರು ನಮ್ಮ ಹತ್ರ ನೀರು ಚೆಂಡೆಗಿತ್ತೇರಿ ಆರು ಉಲಾಯ್ ಬತ್ತೇರು ಆರು ಉಲಾಯ್ ಬತ್ತದನಾಗ ಯಾಕೆಂದ್ರೆ ಬೋಲರ್ರೆ ಯಾಪ ಇರೇಗ ಕಾರ್ಯಕ್ರಮ ಎನಿವೋಳು ಆ ಕಾರ್ಯಕ್ರಮದಲ್ಲ ಇಂಕ ನೆನಪಿಜಪ್ಪ ಈ ಕಾರ್ಯಕ್ರಮ ಎಂಚ ಮುಗಿಪುನಿಂದ ಆತನು ಕಂಡು ಆಯ್ಕೆ ದಾದಿ ಬೋಲಾರೆ ದಾನೆ ಹಣ್ಣು ಎನ್ಕೇಂಡು ಅಂಚತ್ತು ಸೀತಾರಾಮ್ ಕಟೀಲ್ ಬಂಡೇರಿ ಇರಾಡು ಬಂದ್ರೆ ಬೋಚಿ ಸೀತಾರಾಮ್ ಕಟೀಲ್ ಬಂಡೇರಿ ಇರು ಎನ್ನೊಟ್ಟಿ ಬರೋಚಿ ಲೆಪ್ಪು ಇರೇ ತಾನು ಎಟ್ಟೇನೆ ಅಂಡತ್ತೆ ಸಪೇಟ್ ದಯ ಬರೋಡಿ ಅಂದು ಯಾನು ಮುಲ್ತುರ್ದೆಂಚ ಪೋಪುನಿ ಅವು ಏರು ಪದ್ಯ ಕೊರ್ಪೇರಿಗೆ ಏರು ಪದ್ಯವನ್ನು ಹೆಂಗೆ ಗೊತ್ತು ನಲಿಪೇರೆ ಬಂಡೆ ಈರು ದಾಲ ಪೋಡಚ್ಚಿ ಬೋಳಾರ್ರೆ ಈರು ಕಾರ್ ಓಲ್ ದೀಪಾರ ಅವ್ಲು ಬೊಟ್ಟು ಬಂಡೇರು ಯಾನಪ್ಪಾಕೆ ಕಾರಿಗೆ ಹತ್ತು ಚೆಂಡೆಗ ಅತ್ತೆ ಈರು ನಲಿಪುಲೆ ಯಾನು ಬೊಟ್ಟು ಅಂಚ ಸೀತಾರಾಮ್ ಕಟೀಲ್ನ ಒಟ್ಟಿಚ್ಚಾತೆ ಒಂಜಿ ಶಬ್ದಕ್ಕೆ ಎಂದಿನ ಗೊತ್ತುಂಡು ಏನು ರಂಗಸ್ಥಳ ಕೊಂಚ ಪೊಗುದಿನ ಗೊತ್ತುಂಡು ಬೊಕ್ಕ ಏನ ನಲಿಪಾದಿನ ಆ ನಟರಾಜೆಲ ಆ ಶಾರದಾ ಮಾತೆಲ ನಲ್ತು ಹೆಂಗೆ ದಿತ್ತ ಬಾರಿ ಒಂದು ಬಂಗ ಏನಿಂಚ ತರ್ತಾಂಡಲಾಗಿವೆ ದಿತ್ತ ಬಾರಿ ಅಂಚಾದ ಏನು ದಿತ್ತಲಾಗಿದ ಅನಗ ಸೀತಾರಾಮಣ್ಣ ಗೊತ್ತಾಂಟೋಜೋಡು ಅರ್ನ ಕೈಟ್ ತ್ರಿಶೂಲ ಇರ್ತೀನಿ ಐಂದು ಎತ್ತೆನ್ನ ಬೆರಿಕಿದೀಯ ನನ್ನೊಮ್ಮೆ ಬೂರ್ ತೈಪುನ ಕೊಡ್ಚಿ ಅಂಚಾದು ಆನಿದ ದಿನ ಓಡೆ ಮುಟ್ಟ ಬಂಡ ಎಂಕಲ್ಡ ಏತ ಪಾತ್ರ ರಾಪುನು ಸೀತಾರಾಮ್ ಕಟೀಲ್ರು ಅರ್ನ ಪಾತ್ರನು ಕಮ್ಮಿ ಮಲ್ತದು ಎಂಕ ಪಾತ್ರ ಅವಕಾಶ ಮಲ್ತು ಕೊಡ್ತೀನಿ ಅಂಚಿನ ಆನಿದ ಆ ವೇದಿಕೆ ಅವು ಮರಪಂದಿನ ವೇದಿಕೆ ಹಿಡಿದು ಬಕ್ಕ ಸುಂಕದಟ್ಟೆ ಮೇಳುಡು ಎತ್ತೋ ಯಕ್ಷಗಾನ ಅದು ಭಾಗವಹಿಸಿದು ಏನನ್ನು ಯಕ್ಷಗಾನೋಡ್ಲ ಒಂದು ಎಡ್ಡೆ ಕಲಾವಿದೆ ಎಂದು ಮಾತೆರ್ನ ಸಪೋರ್ಟುಡು ಏನೊಂದು ಕಲಾವಿದೆ ಹಿಡಿದು ಬಕ್ಕ ಬೇತೆ ಬೇತೆ ಮೇಳೂರು ಬಪ್ಪನ ಅಡ್ಡಾವಡು ಸಚಿತ್ಲುಡು ಆಡು ಬೇತೆ ಬೇತೆ ಮೇಳೂಡು ಅತ್ತೊಂದು ನನ್ನ ಪಟ್ಲ ಫೌಂಡೇಶನ್ದ ಅಕ್ಕಲ್ನ ಕಾರ್ಯಕ್ರಮ ಆವಡು ಯಾನು ಮಾತೇಡ್ಲ ಪಟ್ಲದ ಅಕ್ಕಲ್ನ ಸತೀಶ್ ಪಟ್ಟದ ಅಕ್ಕಲ್ನ ಕಾರ್ಯಕ್ರಮಡು ಏನನ್ನು ದುಬೈಗೆ ಸಮೇತ ತರ್ಪಾದಿನ ಅಕ್ಕಲು ಉಳ್ಳೇರು ಯಾನು ನಿಜವಾದ ಎಲ್ಲೇ ಕಲಾವಿದೆ ಅಂದಲ್ಲ ಏನನ್ನು ಲೆಪ್ಪಡವು ನಾವು ಇನ್ನು ಯೋಗ ಭಾಗ್ಯ ಜನಕ್ಕುಲ್ನ ಮೋಖ್ಯ ಅವೇನು ನಂಗೆ ಕಾಸು ಕೊಡ್ತು ಸಂಪಾದನೆ ಮಾಡ್ತಾರೆ ಸಾಧ್ಯ ಹೆಚ್ಚು ಜನಕ್ಕುಲ್ನ ಮೋಖ್ಯ ಯಾಪಲ ಅಕ್ಲೇನ ಮೋಖ್ಯ ನಮ್ಮ ಸಂಪಾದನೆ ಮಾಡ್ಕೊಡಿಗೆ ಅವು ಖಂಡಿತವಾದಲ್ಲ ಎಂಕ ತಿಕ್ಕದೇನೆ ಹಿಡ್ದು ಪೊಕ್ಕ ಯಾನು ಬರ್ಪುಂಡ ಚಿತ್ರರಂಗದ ಬಗ್ಗೆ ಯಾನು ಹೆಚ್ಚು ಪಂಡ್ರೆ ಪೋಬಿ ಚಿತ್ರರಂಗ ನಿಕ್ಲೆ ಮಾತೆರೆಗ್ಲ ಗೊತ್ತುಂಡು ಅಂಚಾದ ಇತ್ತ ಕಡೆ ಹರೀಶ್ ರೈಕುಲ್ ಪಂಡೇರು ಅರವಿಂದನ್ನೇ ಆಸ್ಟ್ರೇಲಿಯಾ ಪೋಪೇರು ಅಡೆ ಪೋಪೇರು ಇಡೇ ಪೋಪೇರು ನಿಜವಾದ ಪ್ರೈವೇಟ್ ಚಾಲೆಂಜ್ ಕಾರ್ಯಕ್ರಮ ಎಂಕ್ಲೇನು ಆ ಕೋಡಿ ಕೊಣದು ಎತ್ತಾದನೊಂದು ಬಂಡ ಹಿಡ್ದು ಮಿತ್ತೆಂಕ ಬೇತ ಕಾರ್ಯಕ್ರಮನೇ ಹೆಚ್ಚು ಪ್ರೈವೇಟ್ ಚಾಲೆಂಜ್ ಕಾರ್ಯಕ್ರಮ ಪ್ರತಿ ಒರೆಯ ಮನಸ್ಸು ತಟ್ಟದಿನ ಕಾರ್ಯಕ್ರಮ ಅದಕ್ಕಿಂತ ಬೇತೆ ಬೇತೆ ಕ್ಯಾರೆಕ್ಟರ್ಲು ಬೊಕ್ಕ ಎನ್ನಲ ಅರ್ನಲ ಕಾಂಬಿನೇಷನ್ ನಮ್ಮ ದೇಶ ವಿದೇಶಕ್ಕೆ ಪೋನಾಗ ಅಲ್ಪ ತುಳುತಕ್ಕಲು ನಮ್ಮ ಕೊಂಚ ಕಲಾವಿದರು ಪಂಡಿ ಬೆಟ್ಟಿಗೆ ಅಕ್ಕಲ್ನ ಮೋನಿಡು ಬರ್ಪುಣ ತೆಲಿಕೆ ಅಕ್ಕಲು ನಮ್ಮನ್ನು ದೇವರೇ ಇರ್ತಿಲ್ಲ ಮಿತ್ತು ತೂಪೇರು ಐದು ಬೇತೆ ದಾಲ ಬರ್ಚಪ್ಪ ನಂಗೆ ಅವೇ ಅವೇ ಮಲ್ಲ ಬ್ಲೆಸ್ಸಿಂಗ್ ಪಂಡ ಅವೇ ದೇವರಡ ಒಂಜೇ ನಟ್ಟು ನೀ ನನ್ನ ತುಂಬ ಗೊಂಜಿ ಜನ್ಮ ಒಂಜಿ ಉಂಡು ಒಂದಾಂಡ ಕಲಾವಿದೆ ಅದೇ ಪುಟ್ಟೋಡ್ದ ಯಾಕಂದಿಕೇಂಡ ನಮಕ್ ಇಂಚ ದಾಲ ಕೊರಿಯರ್ ಆಪುಜಿ ಅಂಡ ತೆಲಿಕ್ಕೆ ಜನಕ್ಕುಲಿ ಕೊರೋಲೆತ್ತ ಐಕ್ ನಮ್ಮ ದಾಲ ಮಲ್ಪೊಡುಂದು ಇಜ್ಜತ್ತ ಅಂಚಾದ ತೆಲಿಕ್ಕೇನೆ ಪಂಡ
యానందు తెలికే దాయకిన్ పనిపోయింది బండ ఎన్నను తూయిపెట్టికి జనకులు తెలిపోయిందన్న తెలిక ఎండ ఉండుందత్తు లెక్క నికల్డే తెలికే నికలు తెలితినట్టు ఎంకలు తెలిపాయినట్టు ఉందత్తే ಎಂಕ್ಲೆನ್ ತೂಯ್ಪೆಟ್ಟಿ ಎನ್ನಂತೂ ತೂಯ್ಪೆಟ್ಟಿಗೆ ತಿಳಿವ ಇಂಕ ನಾನು ಇಂಕ ಈತಿನೇಟ ಅಂದಾಜಾತಿಜಿ ಹೊರ ಯಾನ್ ಎನ್ನಾತಿ ಕುಲ್ಲುದ ಆಲೋಚನೆ ಮಾಡ್ಬೇ ನಾನು ಮರಲೇನ ಇನ್ನೊಂದು ವ್ಯಂಗ್ಯ ಚಿತ್ರ ತೂಯ್ಲಕ್ಕ ತೂಪುಣ ಹೌದಾನೆ ಆಂಡ ಅವೇ ಎಂಕ್ ಪ್ಲಸ್ಸಿಂಗ್ ಎಂಕ್ ಈತ ವರ್ಷ ಕಡತ್ತಿನ ಗೊತ್ತೇ ಇಜ್ಜಿ ನಾನು 1 ವರ್ಷ ಬತ್ತನೆ ನಾನು 5 ವರ್ಷ ಕರಿದ ಅವಾಗ ಮನಸ್ಸಿಗ ಈತ ವರ್ಷ ಆಂಡತ್ತ ಯಾವನ್ ಆಂಡ ಇತ್ತದ ಕೆಲವು ಮತ ಸೀಕಲೆಂತೂ ನಗ ಬೇಜಾರಾಪು ಅವೆ ನಾ ಎನ್ನನಾಗ ಶೇ ಮನುಷ್ಯಗೆ ಇಂಚಿನ ಬರ್ರೆ ಬಲ್ಲಿ ಅವೇನೊಂಗಿ ಆಯ್ನಾತ ದೂರ ಮಲ್ಪಲೆ ಪ್ರತಿಯವರಿಗೆ ಆರೋಗ್ಯ ಕೊರಲೇನು ದೇವರ ನಟ್ವೆ. ದಕ್ಷಿಣ ಕನ್ನಡ ಜಿಲ್ಲಾ ಕಾರ್ಯನಿರತ ಪತ್ರಕರ್ತರ ಸಂಘದ ಅಧ್ಯಕ್ಷ ಶ್ರೀನಿವಾಸ್ ನಾಯ್ಕಿಂದಾಚೆ ಪತ್ರಿಕಾ ಭವನ ಟ್ರಸ್ಟ್ನ ಅಧ್ಯಕ್ಷ ರಾಮಕೃಷ್ಣ ಆರ್ ಉಪಸ್ಥಿತರಿದ್ದರು. ಪ್ರೆಸ್ ಕ್ಲಬ್ ಅಧ್ಯಕ್ಷ ಪಿಬಿ ಹರೀಶ್ ರೈ ಸ್ವಾಗತಿಸಿ ಪ್ರಾಸ್ತಾವಿಕವಾಗಿ ಮಾತನಾಡಿದರು. ಪ್ರಧಾನ ಕಾರ್ಯದರ್ಶಿ ಇಬ್ರಾಹಿಂ ಅಡ್ಕಸ್ಥಳ ವಂದಿಸಿದರು. ಹರೀಶ್ ಮೋಟುಕಾನ ನಿರೂಪಿಸಿದರು. ಛಾಯಾಗ್ರಾಹಕ ಸತೀಶ್ ಇರಾ ಕಾರ್ಯಕ್ರಮವನ್ನು ಸಂಯೋಜಿಸಿದರು. ಶರಸಾಲಿಯನ್ ವಿ4 ನ್ಯೂಸ್ ಮಂಗಳೂರು.